ಗೈಸ್, ವೆಲ್ಕಮ್ ಟು ಮೈ ನ್ಯೂ ಲಾಗ್. ಮತ್ತು ನೆನ್ಸಲ ಮಾತೆಲ್ಲ ಸೌಖ್ಯ ಅಂದಿದೆ, ಯಾವ ಸೌಖ್ಯ ಇದೆ. ಸೊ ಇಡೀ ನಮ್ಮ ಮಂತ್ರಾಲಯದ್ದು ರೀಚ್ ಆಗೋದಿಲ್ಲ. ಸೊ ಇದೇ ಓಲಾ ಆಂಧ್ರ ಪ್ರದೇಶ ಇಲ್ಲ ಫುಲ್ ತೆಲುಗು ಬರೀತೀರಿ ಬೋರ್ಡ್ಸ್ ಮತ್ತು ತೆಲುಗುಡುಂದು ಅಂಚ ಎಲ್ಮ ಗಂಟೆಗೆ ರೀಚ್ ಆಪಾಗೆ ಅದು ಗೊತ್ತಿಜಿ ಏನಂತೆ ಈ ನೆಟ್ ಏನು ನಡ್ತಿದ್ನ ಕೊಂಚ ಆರಾಮ್ ಸೈಡ್ ಕೋಡೆ ಮತ್ತು ಇತ್ತೆ ಇಜ್ಜಿನ ಕೋಟೆಡು ಕೊಂಚ ಇದ್ದ ಆರಾಮ್ ಸೈಡ್ ಲಾಗ್ ಮಂತ್ರಾಲಯ ಜನ ಏನು ಬಡ ಅಜ್ಜಿ ಮಾತು ಇಪ್ಪನ ಪಾತ್ರಿ ಸರಿ ಆಪಿ ಜಸ್ಟ್ ವೀಡಿಯೋ ಬಂದವನು ಬೊಕ್ಕ ವಾಯ್ಸ್ ಕೊರ್ಕೊಬಂದಿತ್ತೆ ಇಜ್ಜರತ ಬೊಕ್ಕ ವಾಯ್ಸ್ ಕೊರ್ದಾಗಲ రెండు వేలు ಆಗ್ತದೆ. ಸೊ ಅಂಚದಿತ್ತೆ ಇತ್ತೇನೆ ವಾಯ್ಸ್ ಕೊಡ್ದು ಬಿಟ್ಕೊಬಂದು ಕೊಂಚ ಸ್ವಲ್ಪ ಸ್ಪೆಷಲ್ ಕಾಲೇಜ್ ಫುಲ್ ಬಯಲು ఒక ಅಲ್ಪ ಅಲ್ಪ ಒಂಚೂರು ಬೆಟ್ಟ ಉಂಟದೆ ಬುಕ್ ಮುನ್ಪೋದು ಆದ ಬುಳೆಲ್ಲ ಗೊತ್ತಾಗ್ಬಿಟ್ಟಿದೆ ಪಂಡ ಫುಲ್ ದಲ್ಲ ಬೇಸಾಯ ಇದ್ದಿ ಕಾಲಿಂಡು ಬುಕ್ಕ ಮಾತಾಡ್ಲ ತುಪ್ಪ ತಪ್ಪ ಉಂಟು ಅಷ್ಟೇ. ಬೇಸ್ಪುರದಕ್ಕಂದರೆ ಜಡ್ಡ ಪಂಡ ಕೂಲರ್ ಇಪ್ಪೊಡುಂದಿದ್ವಿ ಬಡ್ಸಲ ಮುಂದೆ ಐದು ತುಪ್ಪಣ ಏನು ಚಂಡು ಗೊತ್ತಿದ್ವಿ ವೆದರ್ ಪಂಡ ಏನು ಲಕ್ಕದು ಮನೆ ಜಕ್ಕದು ನೆಂಜಿ ಕಾಫಿ ಬಡ್ದು ಇಲ್ಲದೆ ಬಿದ್ದಾಡ್ನ ಅಲ್ಪ ಅಲ್ಪ ಅಂತ ಬೇರೆ ಮಾತ್ರ ವಾಶ್ರೂಮ್ ಪೈರ್ನ ಜನ ತಿನ್ರೆಗ ಎಂಕ್ಲು ತಿನ್ರೆಗ ಕೂಡ ಎಂತದೇ ತೊಗೊಂಡು ಅದು ಬಣ್ಣ ದೋಸೆ ಬುಕ್ಕ ಕುಂತಪುರ ಹಿಡ್ದೈತನ್ನ ದೋಸೆ ಬುಕ್ಕು ಪಲಾವು ಐಟು ಒಂಚಿ ಬಡ್ಸಲ್ ದೋಸೆ ಅಂಚನೆ ಉಂಟು ಬುಕ್ಕ ಒಂಚಿ ಇದು ಪಲಾವುಲ ಅಂಚನೆ ಉಂಟು ಶೋಕೊಂಡು ಎತ್ತಿನ ಗಾಡಿ ಪ್ರಮೋಲು ಜಾಸ್ತಿ ಉಂಟು ಪಂಡ ಬೇಸಾಯ ಇದೆ ಅಂತಾರೆ ಇನ್ನು ಕಟಾವು ಮಂದಿ ತೋಜುಲು ಹೆಚ್ಚಿನ ಅಂಶ. ಸೊ ನಾನು ವಾಪಸ್ ಸುರ್ಗುಂಡು ಕೊಡತ್ತಿ ಪಂಡ ಕೆಲವು ಕಡೆ ನೀರಿಜ್ಜ ಅಂತ ಹೇಳ್ದಾರ ಒಂಜೇ ಬಿಳೆ ಮಲ್ಪೇರು ವರ್ಷಡು ಒಂದು ಮಲ್ಪ ಹೆಂಚಂದು ಗೊತ್ತಿದ್ದಿ ಬಟ್ ಒಂದು ಅಡತದಿತ್ತೀರು ಏನಕ್ಕೆ ತುಜ್ಪ ವ್ಯೂಸ್ ಮತ್ತು ಹೆಂಚೋಡು ಬಂದು ಓಕೆ. ಮುಲ್ಪ ತೂಲಿ ಫುಲ್ ಒಂಜೆ ಲೆವೆಲ್ ಪ್ರದೇಶ ಅಲ್ಪ ಅಲ್ಪ ಬೆಟ್ಟ ಗುಟ್ಟುಂಡು ಬೊಕ್ಕ ಮುಲ್ಪ ಬೇಸಾಯದೆಲ್ಲ ತೋಜೊಂಜಿ ಮಂಡ ಅಡತ್ತು ತಿರತ್ತೆ ನನ್ನ ಬಿತ್ತಡತ್ತೇನ ಅಂತ ಬೇಸಾಯ ಅನ್ಪಡತ್ತೇನದ ಅದು ಗೊತ್ತಿದ್ವಿ ಸಕ್ಕತ್ತುಂಡು ವ್ಯೂ ಮಾತ್ರ ನಿಂಕ್ಲ ಒಂಚಿಂದು ಮಾರ್ನಿಂಗ್ 6 ಗಂಟೆದ ವ್ಯೂ ಭಾರಿ ಶೋಕಿತ್ತನ ವ್ಯೂ ಮಾತ್ರ. ಹಲೋ ಗೈಸ್, ಇದೆಲ್ಲ ರೂಮ್ ನಾಡ್ದು ಬತ್ತ ಫ್ರೆಶ್ ಆಯ್ನ ಅಂತೆ ನೀರಿತ್ತು ನಾಳೆ ಅಂಚೆಂಕೆ ಕಟ್ಟ ಲಾಕ್ ಮಾಡ್ತಾರೆ ಆಯ್ತು ಬಂಡ ಪಕ್ಕ ಪಕ್ಕ ಫ್ರೆಶ್ ಅಲ್ಲಿ ಬಂಡೇವ್ರು ಅಂಚ ಯಾಕೆ ಔಟ್ ಸೈಡ್ ಗೊತ್ತಿರು ಬುಕ್ಕ ಬುಕ್ಕೊಡ್ತು ನಿಯರ್ ಬರ್ತಾರೆ ಸಂಜೆ ಈ ಥರ ಡಿಸೈನ್ ಆಯ್ತು ನಾವು ಚೂರು ಲಾಗ್ಬಿಟ್ಟು ಪಾತಿರ್ತ ಬಂದಾಡಿ ರೂಮು ಒಂಜಿ ಸಿಂಗಲ್ ಬೆಡ್ ಬಟ್ ನೆಕ್ಸ್ಟ್ ಎಂಕ್ಲೆ ನಮ್ಮ ಬೇರೆ ರೂಮ್ ಶಿಫ್ಟ್ ಮಾಡ್ತಾರೆ ಐತೆ ಬಳುಪು ಇದು 8:42 10 ಗಂಟೆಗೆ ರೂಮ್ ಖಾಲಿ ಆಗ್ಬಿಟ್ಟಿದೆ ಒಂಜಿ ರೂಮು ಅಂಚ ಡಬಲ್ ಬೆಡ್ರೂಮ್ ಮಾಡ್ತಾರೆ ಈಗ ಸದ್ಯಗೂ ಈ ರೂಮ್ ಕೊಡ್ತಾರೆ ಎಂಕ್ಲಿ ಫ್ರೆಶ್ ಅನ್ಕಂಡು ಬುಕ್ಕ ಟೈಮ್ ಇದ್ದದೆ ಇನ್ನಿ ಗುರುವಾರ ಅಂಚ ಎನ್ನ ಏತೋ ದಿನದ ಕಾನಾಂದು ಪನೊಡ್ಲಿ ನಾನು ಹೇಳ್ದಿಜ್ಜಿ ಮಸ್ತೇನು ಹೊಂದಿತ್ತೆ ಇಂಕ ಮಂತ್ರಾಲಯ ಬೋಡೊಂದು ಬಟ್ ಒಂಜಿ ದಿನ ಎಲ್ಲ ಕೂತು ಬರ್ತಿದ್ಜಂಡು ಬಟ್ ಒಂದು ಸಡನ್ ಪ್ಲ್ಯಾನ್ ಆಯ್ನ ಏನು ಮಾತಾಡೋದು ಬಂದೋಯ್ತು ಹಿಂಗೆ ಮಂತ್ರಾಲಯ ಬೋಡೊಂದು ಒಂಜಿ ಭಾರಿ ಆಸೆ ಉಂಟು ಪನ್ನೋಯ್ತಾರೆ ಕೆಲದಕ್ಕೆ ಕೇದಾರ್ನಾಥ್ ಬೋಡು ಲಡಾಖ್ ಬೋಡು ಅಂತ ಪನ್ನೋಯ್ತಾರೆ ಹೆಂಗೆ ಮಾತ್ರ ಮಂತ್ರಾಲಯ ಬೋಡೋದು ಭಯಂಕರ ಮನಸ್ಸಿತ್ತು ಹೇಳ್ದಕ್ಕೆ ಒಬ್ಬರು ಆಪ್ನ ಹೋಗ್ನೋ ಅಂತಂದ್ರೆ ಅದು ಇನ್ನು ಆಸೆನೇ ಬಿಡ್ದಿತ್ತೆ ಇತ್ತೆ ಏನು ನೆನಪಂದೇ ಬರ್ತಾನೆ ಬಾಕಿ ಅನ್ಕೊಳೋಲಿ ಇಂಕ ರಾಘವೇಂದ್ರ ಸ್ವಾಮಿನ ಬಗ್ಗೆ ಆತಂಜಿ ಗೊತ್ತಿಜ್ಜಿ ಬಟ್ ರೀಲ್ಸ್ ಪೂರ ಬರ್ಕೊಂಡು ಕಾರ್ಮಿಕ ಅದಕ್ಕೂ ಆ್ಯಂಡ್ ಮತ್ತೊಂದು ಚೂರು ಗೊತ್ತು ಆಗಲೇ ಎಂಚ ಇತ್ತೊಂದು ಸೀರಿಯಲ್ ಬರೋದು ತುಜು ಇಂಗ್ಲ ಟಿ ವಿ ಹಾಳಾದು ಎಂಗ್ಲತ್ತು ಬೇರೆ ಆಗುಜಿ ಅಂಚ ಆಯ್ತು ಪಂಡ ಆಗ್ಲ ಒಂಜಿ ಸ್ಟೋರಿಡ್ ಮಸ್ತ್ ಇಂಟ್ರೆಸ್ಟಿಂಗ್ ದಾನೆ ಗೊತ್ತಿಜ್ಜಿ ಸಂಚೆ ಇನ್ನು ಆ ದಿನ ಬರ್ತದಿಲ್ಲ ನಾನು ಒಂಚೂರು ಬುಕ್ಕ ಒಂಜಿ 10 10:30 ಪೋಪುನ ಟೆಂಪಲ್ಗೆ ಏನೋ
ದಾದ ಹೆಂಗೆ ಮಾತಾಡ ವರ್ಡ್ಸೇ ಬರೋದಿದ್ದಿ ಮಾತಾಡೋದು ಮಸ್ತ್ ಪುಣ್ಯದ ದಿನ ಏನಾಗಿ ಅಂಚನೆ ಇಲ್ಲದೆಲ್ಲ ಟೆನ್ಷನ್ ಉಂಡು ಐನು ಪೂರ ಐನಾದ ಬೇಗಡೆ ನಿವಾರಣೆ ಮನ್ಪಡು ಎರಡಕ್ಕ ಎಲ್ಲ ಸಬ್ಸ್ಕ್ರೈಬರ್ನಾಗಲಿ ಹೆಂಗೆ ಎಟ್ಟೆ ಬೇಕಾಗಲಿ ಪೂರ ಎಡ್ಡೆನೇ ಅವಡದೇನ ನಟ್ಟೋಣ ಮಾತೆಲ್ಲ ಖುಷಿ ಹಿಡಿತಲೆ ಎಟ್ಟೆ ಅವಡಿಗೆ ಮಾತಿರಿಲ್ಲ ಸೊ ಅಂತಿಂಗು ಖುಷಿ ಅವನೊಂದು ಎಂಬತ್ತೇ ತಾನು ಈಗಲೆಲ್ಲ ಬೇನೆಪು ಬೈಪೇನ ಅಂತ ಹೇಳಿ ಹೆಂಗೆ ಒಮ್ಮರೆ ರಾಕೇಶ್ ಪೂಜಾರಿ ಯಾರಿಗೆ ಲೋ ಬಿ ಪಿ ಅದ ತೀರಿರತ್ತ ಈ ಪುಣ್ಯ ಸ್ಥಳದ ಸಾವಿರದ ಬಗ್ಗೆ ಪೂರ ಕತೆ ಹೋಗೋಣ ಅಂಚ ಅವೇ ಯಾರಿಗಲ್ಲ ಲೋ ಬಿ ಪಿ ಅದು ಇದು ಏನಂತ ಸೊ ಅಂಚ ಎಂಕಲ ಲೋ ಬಿ ಪಿ ನಮ್ಮ ಬಣ್ಣ ಹೋಯ್ತು ಲೋ ಬಿ ಪಿ ಅಂಡ್ ಏತು ಮತ್ತು ನರಕಂತ ಒಂದು ಸೊ ಅಂಚ ಪಡೆದಲ್ಲ ಒಂದು ಟ್ರೈನ್ಲ ಅಂಚ ಎಡ್ಡೆ ಸಾವು ಬರುಡಾತಿ ತುಕ ಎಡ್ಡೆ ದಿನ ನಮಕ್ಲ ಬರೋದು ಆ ಥರಗಳ ಎಡ್ಡೆಡ್ಡೆ ಮುಟ್ಟಿಕೊಡು ಪಣ ಏಪಲ ಹೆಚ್ಚಡೆ ಪುಣಂಚನೆ ಜಸ್ಟ್ ಒಂದು ನೆಮ್ಮದಿತ ಜೀವನ ಹೆಂಗೆ ತಿಳ್ಕೊಂಡೆ ಆತಿ ಸೊ ಆಟೆ ದೇವರ ನಟೋಣ ಹಾಗೆ ಮಾತಾಡಲಿಕ್ಕೆ ಅವಳು ಯಾರು ಕಣಿಗಳಿಗೆ ರಾಘವೇಂದ್ರ ಸ್ವಾಮಿನ ದೇವಸ್ಥಾನ ಅಂಚನೆ ಸ್ವಾಮಿನ ದರ್ಶನ ನಂತರ ಹಾಕೋಣ ಅಂದು ಗೊತ್ತುಜಿ ಬಟ್ ಆಂಡ ಖಂಡಿತ ಮನೆಗೆ ಗುರುವಾರ ವಿಶೇಷ ದಿನ ಅದ ಸ್ವಂಚ ಗುರು ರಾಘವೇಂದ್ರ ಸ್ವಾಮಿನ ದಿನನೇ ಗುರುವಾರ ಸ್ವಂಚ ತಿನಿ ರಶ್ ಗೊತ್ತುಜಿ ತುಕ ಆಂಡ ಯಾನಿಗೆ ಬರ್ತವೆ ಅಂಚ ಯಾನಿ ಇನ್ನು ದಿಕ್ಕದಿತ್ತನ ಡ್ರೆಸ್ ಇಕ್ಕು ಪಂಡ ಅಕ್ಕನ ರಿಸೆಪ್ಷನ್ ಕೋಡೆದ ಮೆಹಂದಿಗೆ ದಿತ್ತನ ಡ್ರೆಸ್ ಸ್ವಂಚ ಇದೇನು ನಾನು ಪಾಡ್ದೆ ಸೊ ಈಗ ನಾನು ಒಂಜಿ ವೇಲು ಉಂಡಿಂಚ ವೇಲ್ ಇರ್ತದೆ ವೇಲ್ ಕೊಚ್ಚಿನಾಡು ಒಂಥರ ಟೆಂಪಲ್ ಬರ್ತನಟ ಇತ್ತಂತ ಪಾಡುದು ನಾನು ಔಟ್ ಸೈಡ್ ಹೊರಗೆ ಕೊಂಡಾಗ ಪಾಡ್ಬೋದು ಬುಕ್ಕ ಏನ ಹಿಂಗೆ ಬುಕ್ಕ ಪಾಡ್ಬೋದು ಇಷ್ಟ ಅಂಚ ಒಂದು ಔಟ್ ಸೈಡ್ ಕೊನಾಗ ಓಕೆ ಇಂಚ ಸ್ಟೇ ಉಂಟು ಔಟ್ ಸೈಡ್ ಕೊನಾಗ ಮತ್ತೊಂದು ಓಕೆ ಬಟ್ ಟೆಂಪಲ್ ಕೊನಾಗ ಇಲ್ಲ ಸರಿ ಇರ್ತದೆ ಅಂಚ ಹೈನೆ ಪಾಡ ಸಂಜೆ ಆರಿನ ನೀರು ಗೊತ್ತಲ್ಲ ಅಂತೆ ಪೂಜಲ್ ಮುಂಗಡೆ ಬಂದು ಫ್ಯಾನ್ ತಿರ್ತು ಹೋಗ್ಬೇಕು ತೆರಂದು ನಾನು ಬುಕ್ಕನ್ನು ಲಾಕ್ ಕಟ್ತೀನಿ ಅಂತ ಎಲ್ಲ ರೆಡಿ ಆದಂದು ಸೊ ಈ ಟೈಪ್ ಡ್ರೆಸ್ ಕ್ಯಾಮ್ರಾ ನೀ ತುಪ್ಪದಂಗೆ ನಾನೆಲ್ಲ ಲಾಗ್ ಅಪ್ಲೋಡ್ ಆಡ್ತೀವಿ ಪಾಪ ಮಸ್ತ್ ಜನ ಅಂತ ಕೇಳಿದ್ರು ಲಾಗ್ ತಾನೇ ಪಾಲ್ಚೋದು ಇದೆಲ್ಲ ಪ್ರಾಬ್ಲಮ್ ಉಂಟು ಬಟ್ ಲಾಗ್ ಬರಲಿಕ್ಕೆ ಟೈಮ್ ಇತ್ತು ನಾನು ಲಾಸ್ಟ್ ಬರಲಿ ಟೆಂಪಲ್ ಹಿಡಿದು ತೋಚಿದ್ರು ಜನ ಭಯಂಕರ ನಾನು ಏನು ಪಾರ್ಟ್ ಟೈಮ್ ಜಾಬ್ ಇದಕ್ಕೆ ನೆಟ್ವರ್ಕ್ ಇದ್ದಿತ್ತು ಅರ್ಜೆಂಟ್ ಯಾರು ಉಂಟು ನೆಟ್ವರ್ಕ್ ತಚ್ಕೊಂಡು 4Gಂದು ಬಟ್ ಶೇರ್ ಒಂದಿಚ್ಚಿ ಏನು ಮಾಡೋಣ ಓಕೆ ಗೈಸ್ ಅನ್ಬಿಟ್ಟು ಕಮ್ಮಿನಿ ಬ್ಲಾಗನ್ನು ಕಂಟಿನ್ಯೂ ಅಂತ ಗೈಸ್ ಫಸ್ಟ್ ಟೈಮ್ ಏನು ತಿಲಕ ಪಡೋದಿಲ್ಲ ಹನಿಕ್ ಸುಕ್ತೋಚನ ಬಲ್ಲವ ಸೋಲಾರ್ ಐಟಮ್ ಗೈಸ್ ಇರಲ್ಲ ನಮ್ಮೆಲಕನೆ ಗುರುರಾಯರ್ ನಮ್ಮೆಲ್ಲ ಭಕ್ತರಿತ್ತಂಟ ಈ ವಿಡಿಯೋದ ಮೂಲಕ ರಾಘವೇಂದ್ರ ಸ್ವಾಮಿ ಮಠ ಅಂತದ್ದು
ಕಣ್ಣದಿಂಜವನ್ನೇ ಮಸ್ತ್ ಪುಣ್ಯವಂತದೆ ಯಾನು ಈ ಒಂಜಿ ಪುಣ್ಯದ ನೆಲಕ್ಕೆ ಬರ್ರೆಗ್. ಸೊ ಮಸ್ತ್ ಖುಷಿ ಆವೊಂದುಂಡು ಇನ್ನಿತ್ತ ದಿನ ಭಾರಿ ಪಂಡ ಭಾರಿ ಖುಷಿ ಆವೊಂದುಂಡು. ಜನ ಅಂತೂ ಮಸ್ತ್ ಉಲ್ಲೆರ್ ಪೋಯರ್ನೆ ಚೂರು ಬಂಗ ಆವೊಂದುಂಡು. ಈ ಟೆಂಪಲ್ ಆಂಧ್ರ ಪ್ರದೇಶಡ್ ಇತ್ತಂಡ್ಲ ಮುಲ್ಪ ತೆಲುಗು ಪಾತೆರ್ನಂದ್ ಆಂಡ್ಲ ಮುಲ್ಪ ಕನ್ನಡ ಆಲ್ಮೋಸ್ಟ್ ಉಂಡು ಪಂಡ ಪಾತೆರ್ವೆರ್ ಬೇಲೆ ಮಣ್ಣಗ್ಲದ ಇಪ್ಪುಡು ಮಾತೆರ್ಲ ಕನ್ನಡ ಮುಲ್ಪ ಚಾಲ್ತಿಡ್ ಉಂಡು. ಸೊ ಖುಷಿ ಉಂಡು. ಇನಿ ಗುರು ರಾಯರ್ನ ದಿನ ಐನೇರ್ದಾರ ಮಸ್ತ್ ಪಂಡ ಮಸ್ತ್ ರಶ್ ಉಂಡು ಗುರುವಾರದನಿ. ಸೊ ಇಂಚ ಎಂಕ್ಲೆ ನೆಂತಿತ್ತ ರಶ್ ಉಂಡು ಐತೆಂಕ್ಲ ಇಂದು ಮಠದ ಉಲಾಯಿ ಪೋಯರ ಐತೆ ಲೈನ್ಡ್ ಪೋಂದುಲ್ಲ ಪಿದೈಲ ಅತೆ ನೂಕು ನುಗ್ಗಲ್. ಹಲೋ ನಮ್ಮೈತೆ ಅಂಗಣದಿಲ್ಲ ಯಾನೇನು ಬೇಸಿಕ್ ಕ್ಯಾಮರಾ ವೀಡಿಯೋ ಮಾಡ್ತಾರೆ ಡೈರೆಕ್ಟ್ ಎಂಚಂಡು ಬಂದಿದ್ದು ಕ್ಯಾನ್ ಏನೋ ಮೊಬೈಲ್ ಮಾಡ್ತಾರೆ ಬೇಸಿಕ್ ನೆನೊಂಥರ ಒಂಥರ ವೈಟ್ ಬಣ್ಣೆ ಒಂದು ದೇಂಗ್ಲ ಲೈಫ್ ಮ್ಯೂಸಿಯಂ ಏನೊಂದಿಲ್ಲ ಸ್ವಲ್ಪ ಅದನ್ನು ಮತ್ತೆ ನೀತಿರು. ಸೊ ಮಸ್ತ್ ಖುಷಿ ಆಣಿಗೆ ಅದಕ್ಕೆ ನಾವು ಒಂಚೂರು ಪಾಸಿಟಿವ್ ವೈಬ್ ಬಟ್ ಏನು ಮಸ್ತ್ ಟೈಮ್ ಮಾಡಿದೆ ಇನ್ನೊಂದಿದ್ದಾಗ ಅಂಚ ಫೋನಲ್ಲ ಇಲ್ಲ ಇದಾಗ ಗೊತ್ತಾ ಮಸ್ತ್ ಜನ ಇದ್ದಾರೆ ಹೆಂಗೆ ಪಂಡೇರೆ ನೋಡಿದ್ರೆ ವಾಯ್ಸ್ ಕೊಡು ಇಲ್ಲಕ್ಕೆ ಹೋದ ವಾಯ್ಸ್ ಕೊಡ ವಾಯ್ದು ಎಡ್ಡೆ ಬರ್ಬೋದು ಅಂತ ಕಂಡೇರು. ಈಗದೇನಿದೆ ಅರ್ಥ ಆಗಿದ್ದೆ ನಂತರ ಮಸ್ತ್ ಜನ ಇಲ್ಲ ಸುಮಾರು ಜನ ಇಲ್ಲ ಜಾಸ್ತಿ ಬರ್ತದೆ ಯಾರಾಯ್ತು ಭಾಳ ಕಣ್ಣಾರೆ ಇದೆಲ್ಲ ಮ್ಯೂಸಿಯಂ ಹೋಗೋದಿಲ್ಲ ಈಗ ಈಗಲೆಲ್ಲ ಅದನ್ನು ತುಷ್ಪೆಲ್ಲ ಪಡಬಂದ್ರೆ ಇಲ್ಲ ಮ್ಯೂಸಿಯಮ್ಮ ಅಂಜನೆ ಹೇ ಗೈಸ್ ಎಂಕಲ್ಲು ಮ್ಯೂಸಿಯಂ ಮೊಬೈಲ್ ಯೂಸ್ ಮಾಡ್ತಾರೆ ಇಚ್ಚಾಂಡು ಪಿತಾಡಿಯ ಸೊ ಇತ್ತೆ ದೂರ ಹೋಗ್ನ ಗೊತ್ತಿದೆ ಇನ್ನೇನು ಹಾಲ್ಟ್ ಅದ ಪಂಡ ಇದು ಚೆನ್ನಾಗಿ ಬರ್ರೆ ಬರಂಡು ಅದನ್ನು ಪ್ರಸಾದ ಮತ್ತು ತೊಗೊಂಡು ರಶ್ ಉಂಡು ಹೋಗ್ಬೇಕು ಹಾಲ್ಟ್ ಅದ ಸೊ ಅಂಚಾದ ಒಂಜಿ ವೇಳೆ ಕತ್ತಲಿಗೆ ಬರ್ಮನ ಇಜ್ಜ
ಗೊತ್ತಿದ್ದಿ ಆಗ ಬಂದು ಸೊ ಹೋದಿಲ್ಲ ನಿಕ್ಕೊಂಡತ ಜೋಲಾನ ಮಂತ್ರಲಯ ಬರ್ತನುಂಡತ ಈ ಒಂಜಿ ಬೊಟ್ಟು ಪಾಡದೆ ಬಿಸ್ನೆಸ್ ಅನ್ಬೋದು ಬಣ್ಣ ಒಂಜಿ ಬೊಟ್ಟುಗು 10 ರೂಪಾಯಿ ಜಸ್ಟ್ ಒಂಜಿ ಗಂಧಲ ಒಂಜಿ ಸ್ಟಿಕ್ಕಲ ತಿಕ್ಕನ ಉಂಡು ಅಂಚ ಪತ್ತಾಂಡ 10 ರೂಪಾಯಿ ಎನ್ನ ಬುಕ್ಕ ವೀಡಿಯೋ ಕಂಟಿನ್ಯೂ ಗೈಸ್ ನಮ್ಮೈತೆ ಹೋಟೆಲ್ ಬೈದ ಆಂಧ್ರ ಸ್ಟೈಲ್ ಒಂಜೊಂದು ಗೊತ್ತಿಸಿ ಒಂಜೊಂಜಿ ಜನ ಒಂಜೊಂದು ಬಗ್ಗೆ ಆರ್ಡರ್ ಮಾಡ್ತಾರೆ ಎಂಕ್ಲ ಎಂಟು ಮಸಾಲೆ ದೋಸೆ ಯಾವ ಬಂದಾಡು ಸಂಜೆ ಮಸಾಲೆ ದೋಸೆ ಕಟ್ಟಿ ಎಂಟು ಗೊತ್ತಿತ್ತು ತವಡಕ್ಕ ಮಕ್ಕಳ ನೀರಾಟ